ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೇನು ಮಾತೆರೆಲ್ಲ ಮೂಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ಮುಲ್ಪ ಸಜ್ಜಿಗೆ ರೊಟ್ಟಿ ಅತ್ತಂಡ ಮಾಲ್ಪುವ ಪನ್ಪೆರ್ ಅವೆನ್ ಎಂಚ ಮಲ್ಪುನೊಂದು ತೂಕ. ಫಸ್ಟ್ಗೆ ಆನ್ ಒಂಜಿ ಪಾತ್ರೆಗ್ ಒಂಜರೆ ಕಪ್ ದಾತ್ ಸಕ್ಕರೆ ಆತೆ ನೀರ್ಲ ಪಾಡೊಂದುಲ್ಲೆ. ಒಂಜರೆ ಕಪ್ ಸಕ್ಕರೆಗ್ ಒಂಜರೆ ಕಪ್ ನೀರು ಪಾಡ್ದು ಅವೆನ್ ಸಕ್ಕರೆ ಕರಪೋಡು ನಮ್ಮ ಬೆಚ್ಚ ಮಲ್ತದು. ಇತ್ತೆ ನೆಕ್ಕೆ ಅಂಚೂರು ಏಲಕ್ಕಿ ಗುದ್ದುದು ಪಾಡ್ಯೆ ತುಲೆ ಇಂಚ ಮಿಕ್ಸ್ ಮಲ್ಪೊಡು ಸಕ್ಕರೆ ಕಲಡ್ ನೆಟ ಬೊಕ ಮುಲ್ಪಯಾನ್ ಒಂಜಿ ಚಿಟಿಕೆ ದಾತ್ ಮಂಜಲ್ದ ಪುಡಿ ನಮ್ಮ ಮಾಲ್ಪುರಿ ಕಲರ್ ಎಡ್ಡೆ ಬರೋಡು ಐಕ್ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ. ಒಂದಿತ್ತೆ ಶೋಕು ಮಿಕ್ಸ್ ಮಲ್ತದ ಆಯ್ಬಕ ಒಂಜಿ ಕೊದಿ ಬತ್ತಂಡ ಯಾವು ನಮ್ಮ ಪಾಕ ಮಲ್ಪರೆಜ್ಜಿ ಖಾಲಿ ಒಂಜಿ ಕೊದಿ ಬತ್ತಂಡ ಯಾರಡು ತುಲೆ ಐತೆ ಒಂದು ಬೆಚ್ಚಾಂಡ್ ತುಲೆ ಈತ್ ಕೊದ್ದಿಂಡು ನಮ್ಮ ಐತೆ ಒಂದೇನು ಬಂದ್ ಮಲ್ತದ ಚೌಲಿ ಅವರೆ ದೀಕ ಒಂದು ಸೈಡ್ ದೆತ್ತಿಂಡ ಅವು ಚಪ್ಪೆ ಹಾಪುಂಡು. ಇತ್ತೆ ನೆಕ್ಸ್ಟ್ ನೆಕ್ ದಾದ ಬೋರ್ಡ್ ಒಂದು ತೂಕ. ಇತ್ತೆ ಯಾನು ಒಂಜಿ ಪಾತ್ರೆಗ್ ಕೊಜಪ್ಪು ಒಂಜಿ ಅರ್ಧ ಕಪ್ ದಾತ್ ಕೊಜಪ್ಪು ಒಂದೇನು ಇಂಚ ಶೋಕು ಬೇಟ್ ಮಲ್ತೊನುಡು ಬೊಕ್ಕ ಐಕ್ ಚೂರು ಉಪ್ಪು ಇತ್ತೆ ಒಂದು ಮಿಕ್ಸ್ ಆಯ್ ಬೊಕ್ಕ ಒಂಜಿ ಕಾಲ್ ಕಪ್ ದಾತ್ ರವ ಪಾಡ್ಯೆ ಸಣ್ಣ ರವ ಬೊಕ್ಕ ಮೈದಾ ಒಂಜಿ ರೆಡ್ ಕಪ್ ದಾತ್ ಇತ್ತೆ ತುಲೆ ಮುಲ್ಪ ಸಕ್ಕರೆದ ನೀರು ನಮಕ್ ಮಲ್ತಿ ಒಂದ ಕರಪ್ಪದು ನೆಟ್ಟಿತೆನ್ ಏಲಕ್ಕಿದ ಇಡೀ ಏಲಕ್ಕಿ ಗುದ್ದುದು ಪಾಡ್ದೆ ಚೋಲಿದೆತ್ತೊನ್ಬೆ ಬೊಕ್ಕ ಒಂದೇನು ಈ ಸಕ್ಕರೆದ ನೀರನ್ನು ಒಂತೆಂತೆನೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ನಮ್ಮ ಒರಾನೆ ಪಾಡ್ರೆ ಪೊರೆಯಲ್ಲಿ ದೇಪ ನಮ್ಮ ಹದ ಏತ್ ಬೋಡು ತೋದು ಪಾಡೊಂಡ ಆಂಡ್ ಈತ್ ಹಿಟ್ಟಿಗೆ ಈತ್ ಸಕ್ಕರೆದ ನೀರು ಬೋಡು ಹಾಪುಂಡು ತುಲೆ ಇಂಚನೆ ಒಂತೆಂತೆನೆ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪುಗ ಶೋಕು ಇಂಚನೆ ಮಿಕ್ಸ್ ಮಲ್ತದ ನಮ್ಮ ಒಂಜಿ 10 ನಿಮಿಷ ಸೈಡ್ ದೆತ್ತಿ ಓಡುವುನೇನು ತುಲೆ ಒಂದಿತ್ತೆ ಮಿಕ್ಸ್ ಆಂಡ್ ಒಲ್ಪಲ ಗಂಟೆ ಲೆಕ್ಕ ಮಿಕ್ಸ್ ಮಲ್ಪೊಡು ದೇಪಣ ಮೈದಾ ಹಿಟ್ಲ ರವ ಪಾಡ್ದ ಐಕ್ ನಮ್ಮ ಶೋಕು ತುಲೆ ಇಂಚ ಮಿಕ್ಸ್ ಮಲ್ಪೊಡು. ಇತ್ತೆ ಒಂದು ಮಿಕ್ಸ್ ಆಂಡ್ ಈತ ದಪ್ಪ ಉಂಡಿತ್ತೆ ಅದು ತೆಲ್ಪು ತೋಜುಂಡು ಒಂದು ನಮ್ಮ ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ಬುಡ್ಕ ಒಂಜಿ ಸೈಡ್ ದೀದು ಬುಡ್ಕ ದೇಪಣ ರವ ಪಾಡ್ದ ಅವಂತೆ ಬೋದಲ್ನ. ಇತ್ತೆ ಒಂಜಿ 10 ನಿಮಿಷ ಬುಡ್ದಾಯಿ ಬೊಕ್ಕ ನಿಕ್ಲೆ ಹಿಟ್ಟು ಎಂಚಾತನಂದು ತೋಜ್ಪವೆ ತುಲೆ ದಪ್ಪ ಆತನ ಹಿಟ್ಟು ದಾಯ ಪಂಡ ರವ ಒಂತೆ ಪೊರ್ತು ಬೊದುಲುದು ಹಿಟ್ಟು ದಪ್ಪ ಆಂಡ್ ಈತ ದಪ್ಪ ಬೋಡು ನಮಕ್ ಹಿಟ್ಟು ಮಾಲ್ಪುರಿತ ಒಂದೇನಿತ ಚೂರು ಇಂಚನೆ ಶೋಕು ಮಿಕ್ಸ್ ಮಲ್ತದು ಹಿಟ್ಟನ್ನು ರೆಡಿ ಮಲ್ತಿವನ್ಗ ಬೊಕ್ಕ ನಮ್ಮ ಎಣ್ಣೆ ಕಾಯರೆ ದೀಕ ಒಂದು ಸೈಡ್ ಇಪ್ಪಡು. ಈತೆ ಒಂಜಿಯಾನು ಪ್ಯಾನ್ ದಿವಂಡೆ ಅಗಾಲದ ನಿಕ್ಕುತ್ತಲಿ ಒಂಜಿ ಅರ್ಧ ಕಪ್ ದಾತ್ ನೆಯ್ ಬೊಕ ಒಂಜಿ ಕಪ್ ದಾತ್ ಎಣ್ಣೆ ನಿಕ್ಕಲು ಒಂಜೊಳೆ ನೆಯ್ ಬೊಡ್ಚಿಂದಾಂಡ ಖಾಲಿ ಎಣ್ಣೆಡ್ಲ ಮಲ್ಪೊಲಿ ನೆಯ್ ಇತ್ತನ ನೆಯ್ಟ್ಲ ಮಲ್ಪೊಲಿ. ಒಂದಿತ್ತೆ ಎಣ್ಣೆ ಬೆಚ್ಚಾಂಡ್ ಫಸ್ಟ್ ತುಲಿ ಒಂಚೂರು ರೆಡ್ ಡ್ರಾಪ್ಸ್ ಪಾಡ್ತೀಯ ಬೆಚ್ಚಾಂಡ್ ಇತ್ತೆ ಒಂಜೊಂಜೆ ಮಾಲ್ಪುವ ಮೈಪುಗ ತುಲೆ ಹಿಟ್ಟನ್ನು ಒಂಜಿ ಅರ್ಧ ಚೌಂಟಿ ಹಿಟ್ಟನ್ನು ಇಂಚ ನಮ್ಮ ರೌಂಡ್ ಮೈತಂಡ ಆಂಡ್ ಏತೊಂಜಿ ಸುಲಭ ರಪ್ಪ ನಮ್ಮ ಇಲ್ಲಲೇ ಇತ್ತಿನ ಕೆಲವು ಸಾಮಗ್ರಿಯನ್ನು ಪಾಡ್ದು ಮಾಲ್ಪುರಿ ಇಲ್ಲಲೇ ಮಲ್ಪೊಲಿ ನಿಕ್ಲಿ ಏಪ ತಿನ್ನೋಡು ಪನುಲಿ ಪಂಡ ಅಪ್ಪಗಲ ನಿಕ್ಲೆ ದಿಢೀರಾದು ಮಲ್ತು ತಿನ್ನೊಲಿ. ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವು ಪ್ರೆಸ್ ಮಲ್ಪಲೆ. ಇತ್ತೆ ಏನೊಂದು ಲೋ ಫ್ಲೇಮ್ಡ್ ಕಾಯ್ಪೊಡು ಫಸ್ಟ್ ಎಣ್ಣೆ ಶೋಕು ಕಾಯಿ ದಿಪ್ಪೊಡು ಬೊಕ್ಕ ನಮ್ಮ ಲೋ ಫ್ಲೇಮ್ಡೆ ದಿವೋಡು ಹೈ ಫ್ಲೇಮ್ಡ್ದಿಂದ ಕರ್ಚುಂಡು ನಮಕ್ ಲೋ ಫ್ಲೇಮ್ಡ್ ಒಂದು ಕಾಯೋಡು. ಇತ್ತೆ ತುಲೆ ನಮ್ಮೊಂದು ನಿಂಚ ಮಕ್ತು ಪಾಡ್ಗ ಅವು ಹಿಟ್ಟು ಮೈತಿ ಗೂಡ್ಲ ನಿಗುಲು ಮಕ್ಪರೆ ಪೋಡ್ಚಿ ಅವಾದೆ ಮಿತ್ತು ಬರ್ಪುಂಡು ಕಾಯ್ದು ಅವೆಡ್ ಬೊಕ್ಕ ನಿಗುಲು ಮಕ್ತು ಪಂಡ ಆಂಡ್ ಇಂಚನೆ ನನ್ನಲ ಎಡ್ಡೆ ರೆಸಿಪಿಗೋಸ್ಕರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಡ್ಚಿ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪಲೆ ತುಲೆ ಇತ್ತೆ ಅನ್ನು ಕುಡರವೆನ್ ಮಕ್ತು ಪಾಡಿಯೆ ಇಂಚನೆ ನಮ್ಮ ಲೋ ಫ್ಲೇಮಡ್ ದೀನೆಡ್ ಆತ್ರ ಒಂತೆ ಪೊರ್ತು ಕಾಯರೆ ದೆತ್ತೊನುಂಡು.
ಇತ್ತೆ ತುಲೆ ಒಂದು ಆಲ್ಮೋಸ್ಟ್ ಕಾಯ್ಡ್ ಯಾವು ನಮ್ಮ ಇತ್ತೆ ಒಂದೇನು ದೆಪ್ಪಗೆ ಎಣ್ಣೆ ಹಿಡ್ದು ಇತ್ತೆ ತುಲೆ ಯಾನು ಒಂಜಿ ಈ ಜಾರಿಗೆ ಒಂಜೊಂಜಿ ಇಂಚ ಮಾಲ್ಪುವನ ಕುಡೊಂಜಿ ಸ್ಪೂನ್ದ ಹೆಲ್ಪ್ ದೆತೊನ್ವೆ ಒಂಜಿ ತಮ್ತು ಒಂಜಿ ಅಗೇಲ ಪಾತ್ರೆ ಅಂಡ ಮಾತ್ರ ಒರನೆ ಮಾಲ್ಪೋವನ ಇಂಚ ಪಾಡುಲಿ ಎಲ್ಯ ಪಾತ್ರೆ ಅಂಡ ಒಂಜೊಂಜಿ ಮಾಲ್ಪೋವ ಬುಡ್ಲೆ ತುಲೆ ಇತ್ತೆ ಉಂದಾಂಡ್ ಉಂದೆನಿತ್ತೆನ್ ಇಂಚ ಪ್ರೆಸ್ ಮಲ್ತದ ನಮ್ಮ ಐಟ್ ಎಣ್ಣೆನ್ ಪೂರ ಪುಂಟು ದೆತ್ತಂಡ ಆಂಡ್ ಇಂಚ ಪುಂಟು ದೆಪ್ಪೊಡು ಇಂಚನೆ ಪೂರ ಮಲ್ಪೋನ್ಲ ಮಲ್ತಂಡ ಆಂಡ್ ತುಲೆ ಎಣ್ಣೆ ಪೂರ ಅರಿಂಡ್ ಇತ್ತೆ ಒಂತೆ ಎಣ್ಣೆ ತೋಜುನು ಒಂತೆ ಪೊರ್ತಾಯಿ ಬೊಕ ಅವು ಶೋಕ್ ಆಪುಂಡು ತಿನ್ನಿಯರಿಗೆ ತುಲೆ ಮಾಲ್ಪೋವ ರೆಡಿ ಆಂಡ್ ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನುವೆ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಕಮೆಂಟ್ ಮಲ್ತದು ಎಂಚಾತಂಡು ಪನ್ಲೆ ತೂಲೆ ಫ್ರೆಂಡ್ಸ್ ಒಂದು ನಮ್ಮ ಮಾರ್ಕೆಟ್ ಎಂಚ ತಿಕ್ಕೊಂಡ ಆತೇ ಶೋಕು ಕಲರ್ ಸೇಮ್ ಅಂಚನೆ ಸೈಡ್ ಪೂರ ಕ್ರಿಸ್ಪಿ ಮಧ್ಯಗ್ ಮೆದುವಾದ ಆತೆ ಟೇಸ್ಟಿಯಾದ ಕಮ್ಮೆನೆಲ್ಲ ಶೋಕು ಬರೋನುಂಡು ನೆಯ್ ಪೂರ ಪಾಡ್ದ ನಮ್ಮ ಅಂಚ ತುಲೆ ಸೈಡ್ ಕ್ರಿಸ್ಪಿ ಮಧ್ಯ ಸಾಫ್ಟ್ ತುಲೆ ಐಕ್ ರವ ಪಾಡ್ದ ಅಂಚಾದ ಅವು ಒಂಥರ ಕಣ್ಣಾದ ಶೋಕು ಬರ್ಪುಂಡು ಅಪಂಡ ನಿಕ್ಲೆ ಪೂರಗ್ಲೆಲ ಈ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.